ಅಲೆ ಬಿರವು ಪೋಯೆ ಅಲೆಗಾದು ಕಾತೊಂದು ಇತ್ತೆ ಆಲು ನಾಟಕದಾಲೆ ಆಲು ನಾಟಕದಾಲೆ ಈ ಎಣ್ಣ ಜೀವ ಯಾನಿಕ್ ಬೊರ್ಚ ಪನೊಂದಿತ್ತಿ ನಾಲು ಮದತಾಲು ಆಲು ನಾಟಕದಾಲೆ ಆಲು ನಾಟಕದಾಲೆ ನಿನ್ನನ್ ಬುಡ್ದು ಇಂಕ್ ಬದ್ಕೆರೆ ಅವು ಸಾಧ್ಯ ಇಜ್ಜಿ ಕನ್ ಕಟ್ಟದ ನಿನ್ನ ಮೋಕೆ ದಾಯ ನಾಟಕ ಬುದ್ಧಿ ಆಲು ನಾಟಕದಾಲು ಈ ಸರಿಯಾವಾಯ ಮಿತ್ತುರಿದು ಪೇಯ ಎನ ಉಡಲುದ ಮೋಕೆ ಕಿರಿನಾಲೆ ಆಲು ನಾಟಕದಾಲೆ ಆಲು ನಾಟಕದಾಲೆ ಬಂದುಳೆ ಒಂದು ಇತ್ತದ ಸಮಾಜೋಡು ನಡಪುನ ಒರಿ ಆಣ್ಣು ಪೊಣ್ಣನ ಮೊಕ್ಕೆದ ಸತ್ಯ ಘಟನೆ ಆಧಾರಿತ ತುಳು ಎಲ್ಯ ಪದ ನಿಕ್ಕುಲು ಮಾತೆರ್ಲ ತುಯ್ಯರು ಪಂದು ಎನ್ನುವೆ ಇಷ್ಟ ಆಂಡ ಈ ಪದನು ನನೊರಿಯಗ ಪಟ್ಟೊಲ್ಲೆ ಎಂಕ್ಲೆಗ್ ಆಶೀರ್ವಾದ ಮಲ್ಪುಲೆ ಬೆರಿ ಬೊಟ್ಟುದು ಪ್ರೋತ್ಸಾಹ ಕೊರ್ಲೆ ಪಂದು ಈ ಮೂಲಕ ಭಿನ್ನಯ ಮಲ್ತೊಂದುಲ್ಲ